ಫಸ್ಟ್ ಆಫ್ ಆಲ್ ವೆಲ್ಕಮ್ ಟು ಮ್ಯಾಂಗ್ಳೂರ್. ಇರ್ನ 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 ಪುಟ್ಟದಿನ ಬೆಳೆದಿನ ಊರಿಗೆ ಇರಿನ ವಾಪಸ್ ಲೆತ್ತೊಂದಿಲ್ಲ. ಥ್ಯಾಂಕ್ ಯು. ಫಸ್ಟ್ ಆಫ್ ಆಲ್ ಕುಟುಂಬದ ಪಂಡಿ ಸೌತ್ ಇಂಡಿಯನ್ ಸಿನಿಮಾ ಮಲ್ತಾರೆ ಬಾಲಿವುಡ್ ಇರ್ನ ಪುದರ್ ಚಾಯ್ ಅಲ್ಪ ಫಿಕ್ಸ್ ಆತಡವ್ರು ಇದು ಸೌತ್ ಇಂಡಿಯಾಗೆ ಬರ್ತದೆ ಫಸ್ಟ್ ಟೈಮ್ ಯು ಆರ್ ಡೂಯಿಂಗ್ ಇನ್ ಕನ್ನಡ ಸಿನಿಮಾ. ಸೊ ಎಂಚ ಫೀಲ್ ಆನ್ ಸರ್? ಸರ್ ಫಸ್ಟ್ ಎಂಕು ಬಾರಿ ಬ್ಲೆಸ್ ಫೀಲ್ ಆವೊಂದು ದಾಪನ ಒಂದು ಎನ್ನಲ ಒಂಜಿ ಡ್ರೀಮ್ ಇತ್ತು ಎನ್ನ ಪಿರ ಒಂಜಿ ಮಲ್ಲ ಡ್ರೀಮ್ ಇತ್ತು ಎನ್ನ ಅಮ್ಮನ ಡ್ರೀಮ್ ಇತ್ತು ಕಿ ಐ ಶುಡ್ ಡೂ ಸಮಥಿಂಗ್ ಇನ್ ಕನ್ನಡ. ಸೊ ಯಾನ್ ಏತ್ ABCD 1 ABCD 2 ಸ್ಟ್ರೀಟ್ ಡಾನ್ಸರ್ ಅವು ಮಲ್ತಿನ ಆತಿ ಖುಷಿ ಆತು ಖುಷಿ ಎನ್ನ ಅಮ್ಮಗ ಒಂದು ಫಿಲ್ಮ್ದ ಟ್ರೈಲರ್ ತೂದು ಆಯ್ತಾ ಟೀಸರ್ ತೂದು ಒಂದು ಆದಿತ್ತಂಡು ಆ್ಯಂಡ್ ಐ ಫೀಲ್ ಬ್ಲೆಸ್ಡ್ ಕಿ ಯಾನ್ ನೆಟೆ ಒಂದು ಕನ್ನಡ ಫಿಲ್ಮ್ ಮಲ್ಪೊಂದಿಲ್ಲಿ ಆ್ಯಂಡ್ ವಿತ್ ದಿಸ್ ಬ್ಯೂಟಿಫುಲ್ ಟೀಮ್. ಸೊ ಓವರ್ ಆಲ್ ಆಯ್ತಾ ಇರೋ ಬಕ್ಕ ಕುಡ್ಲಾಗ ಬೈದಾರೆ ಹೌ ಮೆನಿ ಡೇಸ್ ಯು ಆರ್ ಎಂಜಾಯಿಂಗ್ ವಿತ್ ದ ಮ್ಯಾಂಗ್ಳೂರಿಯನ್ಸ್? ಸೊ ಯಾನ್ ಚೈಲ್ಡ್ಹುಡ್ ಕಂಟಿನ್ಯೂಸ್ ಊರು ಬರೋನಿತ್ತೆ ಕ್ಯಾನ್ರ ಪಿಂಟು ಉಪ್ಪಡು ವಿಶಾಲ್ ಉಪ್ಪಡು ಅವು ಬಸ್ಡ್ ಎಂಕ್ ಇತ್ತೆಲ್ಲ ಮೆಮರಿ ಉಂಡು ಲೈಕ್ ಪಪ್ಪ ಏಪಲ ಶಾಲೆ ರಜೆ ಬತ್ತುಂಡು ನಮ್ಮ ಬರ್ಪಿನಿ ದಾಪನ ಏನ ಇಲ್ಲುಂಡು ಎಂಟ್ಪಿಡು ಕುಂಜಮಿಲ್ಲು ಉಟ್ ತೋ ಯಾನ್ ಬರೋದು ಉಪ್ಪೆ ಎಂಕು ಬಾರಿ ಎಡ್ಡೆ ಆಪುಂಡು ನೆಟ್ಟೆ ಬರ್ತದೆ. ಒನ್ ಆಫ್ ದ ಬೆಸ್ಟ್ ಥಿಂಗ್ ಇಸ್ ದಿಸ್ ಲ್ಯಾಂಡ್ ಹ್ಯಾವ್ ದಟ್ ಗಾಡಿ ಫೀಲ್ ಮತ್ತೊಬ್ಬ ಏಪಲ ಬತ್ತಂಡ ಎಂಚಿನಲ್ಲ ಬಂಗ ಎತ್ತಂಡ ಅವು ನೆಟೆ ಬತ್ತದು ಒಂಚೂರು ಎಂಕ ಶಾಂತ ಆಪುಂಡು. ಸೊ ಯಾನ್ ಏಪಲ ಬತ್ತಂಡ ಒಂಜಿ ಟೆಂಪಲ್ ಪೋಪಿನೆ ಲೈಕ್ ಕೊರಗಜ್ಜ ಪೋಪಿನೆ ಶಿವ ಟೆಂಪಲ್ ಪೋಪಿನೆ ಯಾನ್ ಮಾರಿಗುಡಿ ಅಲ್ಪ ಪೋಪಿನೆ ಯಾನ್ ಆ್ಯಂಡ್ ನೆಟೆ ಬತ್ತದು ಇಂಕು ವೆರಿ ಪೀಸ್ಫುಲ್ ಉಂದಾಪುಂಡು ಆ್ಯಂಡ್ ಬೊಕ ಒಣಸ್ಲೆ ಬಾರಿ ಎಡ್ಡೆ ಅಪ್ಪು ನಾನು ಸತ್ಯ ಅನ್ಪಿನಿ ಯಾನ್ ಏಪಲ ಬತ್ತಂಡ ಯಾನ್ ಒಂಜಿ 2 ದಿನ ಎಕ್ಸ್ಟ್ರಾ ಉಪ್ಪುನೆ ಫುಲ್ಲುನೆ ಸ್ಟೇ ಆಪೇರ್ ದಾಪನ ನೆಟದ ಒಣಸು ವರ್ಲ್ಡ್ ವಾಲ ಪೋಲೆ ಈ ದುಬೈ ಉಪ್ಪಡ ಲಂಡನ್ ಉಪ್ಪಡ ಪ್ಯಾರಿಸ್ ಉಪ್ಪಡು ನೆಟದ ಅಂಚ ಒಣಸಿ ಆಪಲ ತಿಪ್ಪಜಿ. ಸೊ ಆಯ್ತಾ ಇರ್ನ ಫಾಲೋವರ್ಸ್ ಎಸ್ಪೆಷಲಿ ಫ್ರಮ್ ಮ್ಯಾಂಗ್ಳೂರಿಯನ್ ಆರ್ ಉಡುಪಿ ಸೈಡ್ ಇರ್ತದೆ ದಕ್ಷಿಣ ಕನ್ನಡ ಉಡುಪಿ ಸೈಡ್ ದಾದ ಪನ್ಪಾರ ಈ ಸಿನಿಮಾದ ಬಗ್ಗೆ ಈ ಎಂಕು ಸಪೋರ್ಟ್ ಕೊಡ್ತಾರೆ ಇನ್ ಬಾಲಿವುಡ್ ಆಲ್ಸೋ ಯು ಹ್ಯಾವ್ ಸಪೋರ್ಟೆಡ್ ಮೀ ಆ್ಯಂಡ್ ಏನ ಒಂಜಿ ಫೋಟೋಲ ವೈರಲ್ ಆದಿತ್ತನು ಅವು ಯಾನ್ ಪೂರ ಒಣಸು ಚಿಕನ್ ಕೋರಿ ಸುಕ್ಕ ಬಗ ನೀರು ಡೋಸ ಬೊಕ ಒಂದು ದಿಸ್ ಇಸ್ ತುಳುನಾಡು ಬಂದು ಅವು ಫೋಟೋಗೆ ನಿಕ್ಲಿ ಈತು ಪ್ರೀತಿ ಕೊಡ್ತಾರೆ. ಐ ಥಿಂಕ್ ಆತೆ ಪ್ರೀತಿ ಒಂದು ಫಿಲ್ಮ್ಗಿಲ್ಲ ಕೊರಲೆ ಬಿಕಾಸ್ ಒಂದು ಇಂಚಿನ ಯಾನ್ ರೋಲ್ ಏಪಲ ಮಲ್ತಿಜಿ ಇಟ್ಸ್ ಡಿಫ್ರೆಂಟ್. ಐ ಆಮ್ ಪ್ಲೇಯಿಂಗ್ ಅ ನೆಗೆಟಿವ್ ರೋಲ್ ಇನ್ ದಿಸ್ ಆ್ಯಂಡ್ ಐ ಆಮ್ ವೆರಿ ಶೋರ್ ದಟ್ ಯು ಗೈಸ್ ವಿಲ್ ಲವ್ ಇಟ್. You will see a different side of Sushanth Poojary and I am hoping for that and fingers crossed. Please enku help malpule support malpule for Wild Tiger Safari. Sushanth is really foodie. Very foodie. If you see yes because ಯಾನ್ ಕೋಡೆ ಬತ್ತೆ ಕೋಡೆ ನಿಂಚಿ ಯಾನ್ ರಡ್ಡು ಮಾಂಜಿ ತಿನ್ನಿಯೆ ಒಂಜಿ ಅಂಜಲ್ ತಿನ್ನಿಯೆ ಯಾನ್ ತಿಮ್ಮಪ್ಪಲ ಪೋಯೆ ದೇವನ ಅಯ್ಯನ ದೋಸ್ತಿ ತೋ ಯಾನ್ ಇತ್ತೆ ನೆಟ್ಟೆ ಬನ್ನಾಗಲ್ಲ ಯಾನ್ ಅವೇ ಪುರುಟಿನಿ ಇತ್ತೆ ಯಾನತ್ತು ಪಣ ಇನ್ ಜನರಲಿ ಧರ್ಮೇಶಿಗಳಿಗೆ ಏನ ಧರ್ಮೇಶ್ನ ಇತ್ತೆನ ಪ್ಲ್ಯಾನ್ ಉಂಡು ಇತ್ತೆ ನಮ್ಮ ಇವೆಂಟ್ ಉಂಡು ಇವೆಂಟ್ ಬಕ್ಕ ನಮ್ಮ ಗಿರಿ ಮಂಜಸ್ ಪೋಯ್ ಅಕ್ಕಲ್ ನಾವು ಪೂರ ಎಂಕಲ್ಲ ಪ್ಲ್ಯಾನ್ ಐ ಆಮ್ ವೆರಿ ಫುಡಿ. Thanks a lot for speaking with us. Thanks a lot. All the best for the movie. Thank you.